ಯಜಮಾತರಿಗೆಲ್ಲ ನಮಸ್ತೆ ಪನೊಂದು ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಇರ್ ಮಾತ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತ ಸಬ್ಸ್ಕ್ರೈಬರ್ ಆಲೆ ಅಂಚನೆ ಬರ್ಪುನ ವೀಡಿಯೋಸ್ನ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪಿ ಅಂಚನೆ ಶೇರ್ಲ ಮಲ್ಪಿ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮುಕ್ಲೆನ ಪುತ್ತೂರುದ ಪಿಲಿಗೊಬ್ಬು ಸೀಸನ್ 2 ಅಂಚನೆ ಫುಡ್ ಫೆಸ್ಟ್ ಇಂದುವೇ ಅಕ್ಟೋಬರ್ 5 ಆಜಿ ಶನಿವಾರ ಐತಾರ ಮಹಾತ್ತೊಬ್ಬರ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ದೇವರ ಮಾರ್ಗಡ್ಡೆ ಪುತ್ತೂರು ನಡಪೆರುಂಡು. ನನ್ನ ಕೆಲವು ಗಂಟೆಗಳು ಬಾಕಿ ಎಂಚ ಪ್ರಿಪರೇಷನ್ ಆವೊಂದುಂಡು ಪಂಡದು ತೂದು ಬರ್ಕ ಎಸ್.